Hi guys, ಮತ್ತೆ ನಮಸ್ಕಾರ. ವೆಲ್ಕಮ್ ಬ್ಯಾಕ್ ಟು ವಿಲಾಗತ್ತೂರು ಯೂಟ್ಯೂಬ್ ಚಾನಲ್. ಸೊ ನಿಕ್ಲು ವೇಣೂರ್ದ ಜಾತ್ರೆದ ವಿಡಿಯೋ ತೂದಿಪ್ಪರು. ಸೊ ನಿಕ್ಲೆಗ್ಲ ಮಾತೇರ್ಗ್ಲ ಇಷ್ಟ ಆದಿಪ್ಪುಂದು ಎನ್ವೆ ಅಂಚನೆ ಇನಿ ಎಂಕುಲು ಪೋಂದುಲ್ಲ ಮುತ್ತಾಡಿದ ಜಾತ್ರೆ. ಸೊ ವೇಣೂರ ಆಯ್ಕ ಲಾಸ್ಟ್ ಇಪ್ಪು ಮುದ್ದಾಡಿದ ಜಾತ್ರೆ. ಸೊ ಅಲ್ಪದ ಇನಿ ಲಾಸ್ಟ್ ಜಾತ್ರೆ ಬೈದೇರ್ರೆ ಮಗುಂಡು. ಸೊ ಅಡೆ ಪೋಂದುಲ್ಲ. ಸೊ ಎನ್ನ ಭಾವನೆ ಇಲ್ಲ ಅವಲೆ. ಸೊ ಇಲ್ಲಡೆ ಪೋದು ಬೊಕ್ಕ ಅಡೆ ಪೋಪುನ. ಸೊ ನಿಕ್ಲೇರ್ ತೋಯ್ಪಾವ. ಸೊ ವಿಡಿಯೋ ಸ್ಕಿಪ್ ಮಾಡ್ಕೊಚ್ಚಿ ಫಸ್ಟ್ ಲಾಸ್ಟ್ ಮುಟ್ಟ ತೂಲೆ ಏರ್ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ. ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಕಾಮೆಂಟ್ ಮಲ್ಪ್ಲೆ ಬರೋದು ಈ ಲಾಗ್ನು ಸ್ಟಾರ್ಟ್ ಮಾಡ್ತಂದಲ್ಲೇ. ಓ ಮತ್ತೆ ಮತ್ತೆ ಪಾತು ಇಂಟ್ಲ ಫೇಮಸ್ ಆರು ಅಡಿಗೆಡು ಮಲ್ಲ ಕೈ ಅನ್ನ ಪಾತು ಬೇರೆ ಇಂಕ್ಲ ಪ್ರತಿಮಕ್ಕ ಪಡಾರ್ಕದಾರು ಆ ರೀತಿ ದಾದ ಕಬಾಬ್ ಕಾಯ್ತೋದುಲ್ಲೇರು. ಸ್ಮೈಲ್ ಪ್ಲೀಸ್. ಪಜಿ ತಿಂತೀವ್ಲೆ ಪಜಿತು ನೆಂಚಿವ್ಲೆ ಅವಕಾಶ ಕೊಟ್ಟಿದ್ದಾರೆ. ಅವಕಾಶವನ್ನು ಖಂಡಿತವಾಗಿ ಕೂಡ ಹೇಳುವಂತೆ ಸಚಿವರ ಜವಾಬ್ದಾರಿ ಕೊಟ್ಟಿದ್ದಾರೆ. అవకాశం పడుతుంది వాళ్ళు భారీ సంతోషపడుతుంది. ఒక్కొంచి ಎಲ್ಲಿಯ ಉದಾಹರಣೆ ಅನ್ಕೊಂಡಾಗ ಗಾಯಪಟ್ಟೊಂದು ಧಾರ್ಮಿಕ ವಿಚಾರ ಹೇಳಿದಾಗ ಒಂದು ಧರ್ಮಗೊಂಡ ದಾಚಾಕೊಂಡ ಒಂದು ವಿಚಾರ ಬರ್ತದೆ. ಇನಿ ಬಹುಶಃ ಧರ್ಮ ಪ್ರಪುಣ ಕುಂಟು ತುರೆಂತ ಕುಂಟುದಾಗ ತೋಜಿ ಅಂದ ಪುರೈತನ ಮೋಹನದ ಕನ್ನಡಿ ಅಂಚ ಎಷ್ಟೋ ಸಂದರ್ಭಗಳು ಮಕ್ಕಳು ಒಬ್ಬರೇನ ತಪ್ಪು ತೋಜಿದ್ರು. ನಿನ್ನ ಬಗ್ಗೆ ಬನ್ನಿ ಸ್ಟೋರಿ ಬನ್ನಿ.
ಓಕೆ ಫೈನಲಿ ಈ ಲಾಗ್ ನಿನಗೆ ಏನು ಮಾಡ್ತಿದ್ದಿಲ್ಲ ಹೇಳ್ಕೊಂಡು ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರಾ ಮಾಡ್ಲಿ ಶೇರ್ ಮಾಡ್ಲಿ ಲೈಕ್ ಮಾಡ್ಲಿ ಕಾಮೆಂಟ್ ಮಾಡ್ಲಿ ನೆಕ್ಸ್ಟ್ ಲಾಗ್ ಬಾಯ್ ಬಾಯ್ ಗುಡ್ ನೈಟ್ ಹೇಳ್ಬೇಕು